ಹಾಯ್ ಫ್ರೆಂಡ್ಸ್, ಯಾನಿನಿ ಪಾಪ್ಲೆಟ್ ದ ಗ್ರೀನ್ ಮಸಾಲ ಫ್ರೈ ಮಲ್ತಂದಲ್ಲ ಐಕ್ ಬೋಡಿ ಪುನಃ ಸಾಮಗ್ರಿ ಏನು ತೊಗೊಂಬರ್ಕ ಪಾಪ್ಲೆಟ್ ಮೀನ್ಗೆ ತಂದೆ ಮೂಲು ಕೊತ್ತಂಬರಿ ಸೊಪ್ಪು, ಬೇರ್ ಸೊಪ್ಪು, ಒಂಜಿ ತೆತ್ತಿ, ಒಂಜಿ ಲಿಂಬೆ ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ, ಒಂಜಿಂಚು ಶುಂಠಿ, ಕಾಯಿ ಮುಂಚು ಒಂಜಿ ಆಜಿ ಇಜಿಂದ ಐನ್ ನಮ್ಮ ಖಾರಕ್ಕೆ ಬೋಡೆತಿ ಲೆಕ್ಕಕ್ಕೆ ತನಕ ಬೊಕ್ಕಂತೆ ಮಂಜೋಲ್ ಇತ್ತೆ ಒಂದಿಟ್ಟು ಕೆಲವು ಕಡೆಯವೂ ಉಂಡು ಅವು ಉಂದನ್ಪೆ ಒಂಜಿ ಒಂದು ಕೊತ್ತಂಬರಿ ಸೊಪ್ಪು ಒಂಜಿ 50 ಗ್ರಾಮು, ಬೇರ್ ಸೊಪ್ಪು, ಆಜಿ, ಬೆಳ್ಳುಳ್ಳಿ, ಶುಂಠಿ, ಕಾಯಿ ಮುಂಚಿ ಯಾನಿತ್ತ ಮೀನಿನ ಬರ್ತೊಂದುಲ್ಲ ತುಲೆ ಒಂಜಿ ಸೈಡ್ ಮೂಜಿ ಕಟ್ಟು ಬೊಕ್ಕೊಂದು ಸೈಡ್ ಮೂಜಿ ಕಟ್ಟು ಒಂದು ದಾಯ ಬಂಡ ಸಮ ಒಯ್ಪೊಡುತ್ತೆ ಮಸಾಲೆ ಪಾಡ್ನೆ ನಮ್ಮ ಐಕ್ ತುಲೆ ಒಂದು ಫ್ರೆಶ್ ಮೀನು ಮಲ್ಲ ಉಂಡು ತುಲೆ ಕಟ್ಟ ಉಂಡು ಶುರುಕು ಬೇರ್ ಸೊಪ್ಪು ಆಡೋದಿಲ್ಲ ಆಯ ಬೊಕ್ಕ ಬೆಳ್ಳುಳ್ಳಿ ಸೂಲಿ ಬೋಡು ಒಂಜಿ ಇಂಚು ಶುಂಠಿ, ಆಜಿ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಮಂಜಲು ಬೊಕ್ಕ ಪಾಡೋಡು ಇತ್ಯಾದ ಗ್ರೈಂಡ್ ಮಲ್ತೀನಿ ಬೊಕ್ಕ ಪಾಡ್ರೆ ಅವೆ ಪೂರ ಗ್ರೈಂಡ್ ಮಲ್ತು ವರ್ಕ ಇತ್ತೆ ಕಡಿಮೆ ಬತ್ತುಂಡು ಒಂದು ನೀರು ಕಮ್ಮಿ ಆಡು ಚೂರು ನೀರು ಬಾಡ್ ಕಡೆಯಲ್ಲಿ ಇದೇ ಪಂಡ ಬೊಕ್ಕ ತಿತ್ತಿಲ ಪಾಡ್ರೆ ಕಟ್ ಇತ್ತೆ ಮಸಾಲ ಗ್ರೈಂಡ್ ಮಲ್ತ್ಕಂತೆ ನೈಸ್ ಮಲ್ತದು ಗ್ರೈಂಡ್ ಮಾಡ್ಕೊಡು ಒಂದಕ್ಕೆ 1/4 ಟೀ ಸ್ಪೂನ್ ಮಂಜೂರು, ಒಂಜಿ ತೆತ್ತಿ, 1/2 ಸ್ಪೂನು ಉಪ್ಪು, ರೆಡ್ ಸ್ಪೂನ್ ಕಾರ್ನ್ಫ್ಲವರ್, ಒಂದು ಎಕಡೆ ಪಂತಜಿ, ಅರ್ಧ ಲಿಂಬೆ ನೀನು ಪೂರ ಮಿಕ್ಸ್ ಮಾಡ್ಬೇಕಾ ಕರೆಕ್ಟ್ ಮಿಕ್ಸ್ ಮಾಡ್ಕೊಡು ಒಂಚೂರು ನೀರಾಂಡು ಏನಕ್ಕೆ ಒಂಜಿ ಸ್ಪೂನು ಕಾರ್ನ್ಫ್ಲವರ್ ಪಾಡೊಂದಲ್ಲ ಕಾರ್ನ್ಫ್ಲವರ್ ಪಾಡಿನ ಕೋಟಿಂಗ್ ಎಡ್ಡೆ ಹಾಕೊಂಡು ನನ್ನತ್ತೆ ಮೀನು ಪಾಡ್ಗ ಮೀನು ಪಾಡ್ದು ಒಂಜಿ 3 ಗಂಟೆ ಅಂಡೆಲ್ಲ ಮ್ಯಾರಿನೇಷನ್ ಆವಡು ಕರೆಕ್ಟ್ ಉಪ್ಪು ಪೂರ ಒಯ್ಪೊಡತ್ತೆ ಅಡಿಗೆ ಮಸಾಲ ಫಸ್ಟ್ ಉಂಡಾಯ್ತು 3 ಗಂಟೆ ಚೆಂದಿರ್ಬೇಕ ಇತ್ತ 3 ಗಂಟೆ ಮ್ಯಾರಿನೇಷನ್ ಆತನು ತುಲೆ ಎಡ್ಡ ಒಯ್ದುಂಡು ನಾನು ಫ್ರೈ ಇತ್ತ ಮೂಲ ರವೆ ಎತ್ತಂದು ತುಲೆ ರವೆ ಪಾಡೋಡೆ ಹಾಕೊಂಡು ಇದೇ ಪಂಡ ಅವು ಎಣ್ಣೆ ಪಾಡಿನ ಸತಿಗೆ ಮಸಾಲೆ ಬಿಡ್ಬೇಕು ಒಂಜೇನು ಬಿಡ್ಕ
ಮತ್ತೆ ಕೂಡ ನಾನು ಬಿಡೋದಿಲ್ಲ. ನಾನು ಮೂಲ ಕೊಕೊನಟ್ ಆಯಿಲ್ ಯೂಸ್ ಮಾಡಿದೆ. ನಿಮಗೆಲ್ಲ ಕೊಕೊನಟ್ ಆಯಿಲ್ ಯೂಸ್ ಮಾಡ್ತಾರೆ, ಟೇಸ್ಟ್ ಬರ್ತದೆ. ಆಯಿತು, ಒಂದು ಸೈಡ್ ಫ್ರೈ ಆಗಿ ಬರ್ತೀನಿ. ನಾನು ಉಲ್ಟ ಮಾಡೋದಿಲ್ಲ. ಸಮ ಫ್ರೈ ಮಾಡ್ತಲೆ ನಮಕಿಂತ ಮಿತ್ತಡಿ ಗ್ರೀನ್ ತೋಜ್ ಆ್ಯಂಡ್ ಉಳ್ಳಾಗಡ್ಡೆ ಫ್ಲೇವರ್ ಇಂದೈತ ಕೊತ್ತಂಬರಿ ಸೊಪ್ಪು ಬರ್ಕೊಂಡು ಟೇಸ್ಟ್ ಆಗ್ಬೋದು. ನಿಗೆಲ್ಲ ಟ್ರೈ ಮಾಡ್ತಲೆ ರೆಡಿ ಆಗ್ತದೆ. ಗ್ರೀನ್ ಕಲರ್ ಬೇಯ್ತದೆ. ನಾನು ಗೆತ್ತಿಕ ಹಾಯ್ ಫ್ರೆಂಡ್ಸ್, ಗ್ರೀನ್ ಫಿಶ್ ಫ್ರೈ ಮಸಾಲ ರೆಡಿ ಆತಂಡು. ನಿಗೆಲ್ಲ ಒಂದು ಟ್ರೈ ಮಾಡ್ಪ್ಲೆ ಭಾರಿ ಶೋಕ್ ಬೈತಂಡು. ಯಾ ಮಲ್ದಿನ ಜನ ರೆಸಿಪಿ ಇಷ್ಟ ಆಯ್ತು ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಥ್ಯಾಂಕ್ ಯು.